ಎಂಚುಂಡು ಚಾ ಎಡೆ ಚಾ ಎಂಚಿನ ಚಾ ಮಾರೆ ಒಂದು ನಾನೇ ಆ ತೆಡ್ಡ ಹತ್ತಿಂದು ಈ ಹಾಲಿನ ಬೀಲಾದ ಪೋತ ಹಾಲು ಪಿನೈಲ್ ಕೊರಂಡಲ್ಲ ಈ ಪರ್ಪ ಒಂಜಿ ಟೇಸ್ಟ್ ಲೈಜಿ ಮಣ್ಣು ಲೈಜಿ ದಾದ ಒಂದು ಪನೋಡಿಯಾ ಮಾತಾ ಅಂದತ ಏದೆ ಬಲದೇವಿದೆ ದಾದೆ ಉಂದ ಚಾನ ನೆಕ್ ಚಾ ಪನ್ಪೇರ ಒಂಜಿ ಟೇಸ್ಟ್ ಲೈಜಿ ಮಣ್ಣು ಲೈಜಿ ಒಂದು ನೆಂಚ ಪರ್ಪುನು ಅಂಚೊಪ್ಪೆರ ಚಾನ್ಸ್ ಇಜ್ಜತ ಅಣ್ಣ ಎರೆಗೆಂಚಂಚ ಎಡ್ಡೆ ಉಂಡು ಸೂಪರ್ ಉಂಡು ಎಂಕ್ ಲೈಕ್ ಕಂಡು ಇಂದೆ ஒரு உலே வலே ಓದ್ವಲ್ಲ ಈ ಯಾನ್ ಪಂಡೆ ಬಂದು ಡೈರೆಕ್ಟ್ ಪನ್ಪುನ ಎಂಚಿನಿ ಏ ಬತ್ತುಲ್ಲ ಮೋನೆ ಗಂಟು ಬಾರ್ದಿತ್ತು ಜೊ ತೆಲಿಪೆರ ಹಾಪುಜಿರಿಗೆ ವಂಚನೆ ಕಣ್ಣನಿ ಬಡಿದಿ ಪಂಡ ಕೋಪಲ ಒಪ್ಪೋಡು ಪ್ರೀತಿಲ ಒಪ್ಪೋಡು ಅಂದ ಅಂದ್ ಕಣ್ಣನಿ ಬಡಿದಿ ಪಂಡ ನುಪ್ಪುಲ ಸಾರ್ಲ ಇತ್ತಿಲಕ್ಕ ಅವೆಂಚ ಕಣ್ಣನಿ ಪಂಡ ನುಪ್ಪಿತ್ತಿಲಕ್ಕ ಖಾಲಿ ತಿಲ್ಲೆಗೆ ಎಡ್ಡಾಪುಂಡ ಇಜ್ಜತೆ ಬೊಡೆತಿ ಪಂಡ ಸಾರಿತ್ತಿಲಕ್ಕ ಇತ್ತ ತಿಲ್ಲೆಗೆ ಎಡ್ಡಾಪುಜ ಟೇಸ್ಟ್ ಇಜ್ಜ ಅಂಚನೆ ಕಣ್ಣನಿ ಬಡಿದಿ ಪಂಡ ಇಂಚನೆ ಒಪ್ಪೋಡು ಅವಂದು ಅಂಡ ದಿನೋಲ ಒಂಜೇ ಸಾರ್ಡು ತಿನ್ರೆ ಬೋರ್ ಹಾಪೋದು ಚೇಂಜ್ ಬೋರ್ಡು ಓ ಬೇ ಬೊಲ್ಪುಗೆ ತಿಂಡ್ರೆ ಸ್ಟಾರ್ಟ್ ಮಲ್ತೆ ಮೊಬೈಲ್ ಬಿಡ್ದು ಬತ್ತೆ ಮಾರ ಈ ಕುಲ್ಲು ಎಂಬತ್ತೆ ನಾನು ರಾಣಿ ಕುಡಿದರೆ ತಂಪು ಓ 150 ಬೇದಾಯ ಮುಳ್ಪದೈತಿ ತೂ ಏನ పోయేతా పోಯ್ నేను పంపు వెళ్ళి ಬಿಡ್ಪೆ ರೋಷನ್ ಒಟ್ಟಿಗೆ ಕೊಂಚ ಕುಡ್ಲ ಪೋಯರು ಉಂಟು ರೋಷನ ಬರ್ಪೆ ಬಂಡರ ಆಯ್ ಮೂಲ ಮೂಲ ಒಲ್ಲೆ ಯಬ್ಬಾ ಇಂಬು ಹೋಲಿಕ್ತೆ ಮಾರೆ ಅನಿಸೆ ಓ ಮುಲ್ಪ ಕಾಸು ಒಂಜಿ ನಿನ್ನ 150 ಬೂರ್ದಿತ್ತುಂಡ್ಯಾ ಸ್ವಲ್ಪ ದೀದಿತ್ತೇವಲ್ಲ ಬೂರ್ದನ್ನು ತೋಜು ನಾನು ಅಂಚ ಮಾತ ದೀವರ್ಚಿ ಮುಲ್ಪ ಮಾತ ಕಣ್ಣು ನಾಕು ಮಸ್ತ್ ಚೆನ್ನ ಗೊತ್ತಾಯ್ತು ಇಂಕ ಮರೆತು ಮತ್ತೆ ಈ ಬೊಕ್ಕ ಏನ ಲೆತ್ತೋ ಯಾರ ಪಂಪೆಲ್ಲ ಬರ್ಪಣ ಇದು ಈ ಬನ್ನಗ ರಿಕ್ಷರ್ ಬಲ ಆಯ್ ಕಣ್ಣು ತೋಜಂದೆ ಒಂಜಿ ವಾರ ಅಂಡ್ ಡಾಕ್ಟರ್ ನಡೆ ಪೋದು ಬನ್ನಗ ಲೇಟ್ ಅವು ಕಣ್ಣು ತೋಜಾಗ ಕಂಡ್ರೆ ಕುಟ್ಟಿ എന്ത് വിധിയത് വല്ലാത്ത ചതിയത് ಅದೇ ಕಾರಣ ಅಂದೆ ಟೌನ್ ಮುಂಟ ಬಾಯರಂಡಿ ಚೂರು ಗಾಡಿಗೆ ಹೋಗ್ತಾನೆ ನೀನು ಎಣ್ಣ ಗಾಡಿಯಾ ಅಂದೆ ಅವು ಸರಿ ಇಜ್ಜಿಯಾ ದಾದನ್ ಅವು ಪಂಚರ್ ಅದು ಒಂಜಿ ವಾರ ಅಂಡ್ ಅವು ಪಂಚರ್ ಅಂಗಡಿ ಮೂಲೆ ಉಂಡಿ ಮಂತು ಬರ್ಪೆ ಬರ್ಪಣ ದೂರ ಇಜ್ಜ ಪಂಚರ್ ಅಂಗಡಿ ಮುಲ್ಪನೆತೆ ಮಲ್ತು ಪತ ಹೋಪೆ ಮಲ್ಪಣ ಹಾಂ ಸರಿ ಕೊರ್ಪೆ ಸೇ ಒಂಜಿ ಬರ್ಪ ಮಾರ್ರೆ ಒಂಜಿ ಗಾಡಿ ಇಪ್ಪೆರ್ಲ ಗೊತ್ತಿಜಿ ಅಪ್ಪಗನೇಕೆ ಏನೊಂದು ಬರ್ಪೇರು ಕೊರ್ಪುಜಿ ಪಂಡ್ರಲ್ಲ ಅಪ್ಪುಜಿ ಮತ್ತೆ ಗಾಡಿ ಪಂಚರ್ ಪಂದು ಸುಳ್ಳು ಪಂದುಲ ಅಂಡು ತಾದ ಮಲ್ಪನು ಪಲ್ಲಜ್ಜಿ ಗಾಳಿ ಫುಲ್ಲು ತೆತ್ತದು ಕೊರ್ಕ ಅಯ್ಯ ಆತು ದೂರ ಕೊಂಡೋದು ಗಾಳಿ ಪಾಡ್ಪಾಡು ಒಂತೆ ಬಂಗ ಬರೋಡಾಯಿ ಕರ್ಣ ಇಂದ ಗಾಡಿ ತೆತ್ತವನು ಬರ್ಚಾ ಮಲ್ಲತ್ಯಾ ನನ್ನ ಫ್ರೆಂಡ್ ಕಾರ್ ಪತ್ತ ಬರ್ಪೇಗ ಐಟ್ ಪೋಪೆ ಅಂಕಲ್ ವಲ್ಲಾತ ಚದಿದು ದಾದವಡು ದಾಯಗ ಹಾಕೋರಿ ಫಿಟ್ಟರ್ ಮುನ್ನನ ಮೆಗ್ದಿ ಕಮ್ಮಿನ ಗುರ್ತುಂಡ ಗುರ್ತಾ ಉಂಡು ದಾನಿ ಈ ಅಲೆಡ ನಮ್ಮ ಸಂಡೆ ಸಿಸಿಗೆ ಒಟ್ಟುಗು ಮೂಯ್ತು ಎರ ಪೋಯ ಅಂದ ಲೆತ್ತಗೆ ಅಂದ ಆಲ್ಪಂಡೆ ಅಂಕ್ ಮಸ್ತ್ ಇಷ್ಟ ಓ ಮೂಜಿ ಕಾಸ್ತಾಯ ಮರಲೆ ನಿಕ್ಕು ಅಲೆಗೆ ಒಂದು ಸಂಡೆ ಎಂಗೇಜ್ಮೆಂಟ್ ಸಾರಿ ಮುಂದೆ ಅಂಕ ಗೊತ್ತಿಜ್ಜಂದು ಮಲ್ಲಿಜ್ಜಿ ಅಲ್ಲೆಡ ಮಂಡೆ ಮಿನಿ ಬರ್ರೆ ಹಾಪುಂಡ ಅಂದ ಒಂಜಿ ಕೇಂದು ಪನ್ಪಾರ ಪಾಡ್ಯಾ ಏನ
ಎಂಕೊಂತೆ ಮಾರೋ ಜಾಸ್ತಿ ಒಂದು ಮೆಂಟಲ್ ಹಾಸ್ಪಿಟಲ್ ಅಪ್ಪನ ಓ ಎರೆ ಮೆಂಟಲ್ ಹಾಸ್ಪಿಟಲ್ ಮುಲ್ಪನೆ ಸ್ಟ್ರೈಟ್ ಬೋದು ಲೆಫ್ಟ್ ದೆತ್ತಂದೆ ಎದುರುಡೆ ತೋಜುಂಡು ದಾದ ಬಂಡರೆ ಅವೇ ಮೆಂಟಲ್ ಹಾಸ್ಪಿಟಲ್ ಓ ಮೆಂಟಲ್ ಹಾಸ್ಪಿಟಲಾ ಇದು ಸ್ಟ್ರೈಟ್ ಬೋದು ರೈಟ್ ಬೋದು ಸ್ಟ್ರೈಟ್ ಬೋರ್ಡು ಒಂದೊಂಜಿ ಹೊಲ್ತು ಬತ್ತಿ ಇಲ್ಲ ಓ ಅಲ್ಪ ಇರಲಿ ಇದು ಹೊಲ ಕುಲ್ಲು ಹತ್ತು ಅಂದ್ಯಾ ದೂರ ಬೋಪುನಿ ಅತ್ಯ ನಿನ್ನ ಲವರ್ ಬುಡ್ದು ಪೋಯಲ್ಲಿಗೆ ಆ ಬುಡ್ದು ಪೋಯಿನಲ್ಲ ಬೇಜಾರಿಜ್ಜಿ ಮಾರ ಈ ಐನ ಅಪ್ಪಗಪ್ಪ ಕೇನು ಅತ್ತ ಅವೇ ಬೇಜಾರ ಸರಿ ಅವು ಬೇಜಾರು ಮಲ್ಪೊಚ್ಚಿ ಬೇಜಾರು ಬುಡ್ದು ಪೋಯಿನ ಕತ್ತು ಅಲ್ಲಿ ಪೋಣಗ ಒಂಜಿ ಕಾರಣ ಪಂಡಲ್ಲ ಅವೇ ಎಂಕ್ ಬೇಜಾರು ಅಂಚನೆ ದಾದ ಕಾರಣ ಆ ಲವ್ ಮಲ್ತೊಂದು ಪುನಗ ಪಣೊಂದಿತ್ತಲು ನಿಕ್ಕಿ ನನ್ನೊಂಜಿ ಅಮ್ಮ ಲೆಕ್ಕ ಅಂದ್ ಆ ಮುರಾನಿ ಬುಡ್ದು ಪೋಯಲತ್ತ ಅಪ್ಪಗ ಏನ್ ಪೋದ್ ಕೇಂಡೈ ಈ ಅಪ್ಪಗಪ್ಪ ಪಣೊಂದಿತ್ತ ನಿಕ್ಕೊಂಜಿ ಅಮ್ಮ ಲೆಕ್ಕ ಅಂದ್ ಇತ್ತದಾದ ಅಂಡ್ ಐಕಾಲ್ ಪಂಡಲು ಒಂಜಿ ಅಮ್ಮ ಇತ್ತುಂಡೆ ಯಾರು ನಿಕ್ಕೊಂಜಿ ಪೊಪ್ಪ ಬೊರ್ಚ ಅಂದ್ ಕರೆಕ್ಟ್ ಬಂತೆ ಎಸ್ ಸರ್ ಅಮ್ಮ ಅಸಿಸ್ಟ್ ಯು ಇಜ್ಜಿ ಯಾರು ಬೈಜರಿ ಯಾನ್ ಮಾತ್ರ ಬತ್ತೀನಿ ಏರಿ ಅಮ್ಮೆರ್ನಿಗೆ ಎನ್ನತ ಅತ್ತ ಸರ್ ದಾದ ಅವಡು ಅತ್ತಿ ಎನ್ನ ಪೊಣ್ಣು ಮೊಬೈಲ್ ಕೊರ್ಡ ಮಾತ್ರ ಎನ್ನ ಮದಿಮೆ ಆಪನೇನು ಪಂತಲ್ಲ ಒಂಚೊಂಜಿ ಮೊಬೈಲ್ ಓಡಿತ್ತನು ಅಂದೆ ಕೊರ್ಕವು ಮೊಬೈಲ್ ಬೋಡಿತ್ತಂಡು ಅವು ಆ ಹತ್ತು ಮಲ್ಲ ಮೊಬೈಲ್ ಆತ್ ಮಲ್ಲ ಆತ್ ಅವೊಂಜಿ ಅರ್ಧ ಚೆನಿಲ್ ತಿಂತ ಒಂಜಿ ಆ್ಯಪಲ್ದ ಪೊಟ ಉಂಡತ್ತ ಓ ಐಫೋನಾ ಅವೇ ಫೋನ್ ಸರಿ ಸರಿ ಆರ್ಕೋಯ್ತು ಅಡೆ ಪೋಲೆ ಅಲ್ಪ ಪಲ್ಲೆ ಸರ್ ಓ ಬೋರ್ಡು ಐಫೋನ್ ಬೋಡಿತ್ತಂಡಿ ಎನ್ನ ಪೊಣ್ಣು ಅವ ಮಲ್ಲೆಜ್ಜಿ ಅವು ಪಡು ಒಂದು ಓ ಮಾಡಲ್ ಬೋಡಿತ್ತಲೆ ಮಡಲ ಮಡಲ್ ಬೊಡ್ಚಿ ಇದು ಐಫೋನ್ ಬೋರ್ಡು ಮಟ್ಟಲ್ ಹತ್ತು ಸರ್ ಸರ್ ಒಂದು ಬಂದದ್ದು 16 Pro ಒಂದು 16 ನೆಟ್ 3 ಕ್ಯಾಮರಾ ಸೆಟಪ್ ನೆಟ್ 2 ಕ್ಯಾಮರಾ ಸೆಟಪ್ ಅಣ್ಣ ಕ್ಯಾಮರಾ ಇತ್ತೆ ಬೊಡ್ಚಿ ಐಫೋನ್ ಕೊರ್ಲೆ ಸರ್ ಎನ್ನ ಪ್ರಕಾರ ಇನ್ನ ಲವರ್ 16 Pro ಬೆಸ್ಟ್ ಅವೇ ಕೊರ್ಲಿ ಓಕೆ ಅಂಚನೆ ಇರಗೋ ಕಲರ್ ಅವು ಎಂಕ್ ಗಿಲಿ ಪಚ್ಚ ಕಲರ್ ಕೊರ್ಲಿ ಎನ್ನ ಪೊಣ್ಣು ಗಿಲಿ ಪಚ್ಚ ಬಂಡ ಮಸ್ತ್ ಸರ್ ನಮ್ಮ ಗಿಲಿ ಪಂಚ ಮಾದ ತಿಕ್ಕುಜಿ ಸರ್ ಎನ್ನ ಪ್ರಕಾರ ಇದು ಡೆಸರ್ಟ್ ಕಲರ್ ದಿಪ್ಲೆ ಬೆಸ್ಟ್ ಅವು ಅವೇ ಕೊರ್ಲಿ ಓಕೆ ಸರ್ ಏತಾಪುಂಡ ಐಕ್ ನೆಕ್ ಬರ್ತದ್ದು 1,90,000 ಆಪನ್ ಸರ್ ಏತೆ 1,10,000 ಒಂಜಿ ಲಕ್ಷನ ದಾದ ಅಣ್ಣ ಜಾಸ್ತಿ ಅಂಡ ಸುಮಾರು ಜಾಸ್ತಿ ಅಂಡಣ್ಣ ಅಂಚನೆ ಇದು ಚೇಂಜ್ ಮಲ್ಪ್ಲೆ 16 ದೆಪ್ಲೆ ಬರ್ಚಣ್ಣ ಯಾನ್ ಅಲ್ಲೇನೆ ಚೇಂಜ್ ಮಲ್ಪೆ ಬರ್ಪೇನ ಅಣ್ಣ